ಅಚ್ಚು ಮುಲ್ಪದೊಳಗೆ ತುಳು ಕಪ್ಪಲು ಉಂಡತ್ತ ಅಕ್ಲು ಫುಡ್ ದ ಮಲ್ತದ್ದು 8K ವ್ಯೂಸ್ ಮತ್ತು ದಾದತ್ತ ತುಳು ಕಪ್ಪಲತ್ತ ಏನು ತೋದಿಪ್ಪೆ ಅಕ್ಲನ ಚಾನೆಲ್ ಎಡ್ಡೆ ವೀಡಿಯೋಸ್ ಮಾಡ್ಪೇರಕ್ಲ ಅಕ್ಲಿನ ಕಂಟೆಂಟ್ ಮಂತ ಎಡ್ಡೆ ಇಪ್ಪುಂಡು ಈಲ ಒಂಜಿ ವೆರೈಟಿ ಟ್ರೈ ಮನ್ಪುಲ ನಿಕ್ಕ ಎಡ್ಡೆ ಚಾನ್ಸ್ ಉಂಡು ಎಡ್ಡೆ ವ್ಯೂಸ್ಲ ದಿಕ್ಕು ವೆರೈಟಿ ಬತ್ತಲ್ಲ ಒಂಜಿ ಈ ಬರ್ಸಾಗ ದಾದ ವೆರೈಟಿ ಹೆಚ್ಚು ಬರ್ಸಾಗ ಪಿದಾಯಿ ಪೋವಾಯ್ ರಾಪುಜಿ ಉಲಾಯಿಗುಲ್ಲೋಲೆ ಅಣ್ಣ ಒಂಜಿ ಮದಿ ಮೇಲೆ ಹತ್ತಸಿ ಈ ಬರ್ಸದ ಟೈಮ್ ಅಂತ ಈ ಬೇತೆ ಬೇತೆ ವಿಷಯಗ ಪೋರ್ಚಿ ಸಂತು ಅವು ಮಂತ ಆಪುನ ಟೈಮ್ ಅವು ಈ ಅಂಚತ್ತು ಏನು ಮನ್ಪುಣೆ ಈ ಒಂಜಿ ವೆರೈಟಿ ಇದೈತೆ ಅಂಡ ಅಕ್ಲು ಮನ್ಪುಣೆ ತುಲೆಗೆ ಫುಡ್ ಐಟಮ್ಗೂ ಎಡ್ಡೆ ವ್ಯೂಸ್ ಅಂತ ಬರ್ಕೊಂಡು ಈ ಲಂಚಿನ ಒಂಜಿ ಸ್ಪೈಸಿ ಅದೈತೆ ಒಂಜಿ ಮನ್ಪೆರ ತುಲ ನಿಕ್ಲ ಎಡ್ಡೆ ವ್ಯೂಸ್ ದಿಕ್ಕು ದಾದ ಸ್ಪೈಸಿ ಫುಡ್ ಮಲ್ಪಣೆ ಮಾರ್ರೆ ಆ ಫ್ರಿಡ್ಜ್ ಇಟ್ಟು 4 ಎತ್ತಿಲ್ಲ ಯಾಣ್ಲ ಒಳ್ಳೆ ಐಟ್ ದಾದ ಮಲ್ಪಣೆ ಕೆತ್ತಿಂಡ ಕೆತ್ತಿದ್ದನ ಕೆತ್ತಿಟ್ಟೆ ಮನ್ಪುಗ ನಮ್ಮ ಕೆತ್ತಿದ ಆಮ್ಲೆಟ್ ಅನ್ಪುಗ ಆಮ್ಲೆಟ್ ಮಂತ ಐಕ್ ಒಂಜಿ ಪುದರ್ಲ ಹೊರ್ಕ ಸ್ಪೈಸಿ ದರ್ಬುರ್ ಆಮ್ಲೆಟ್ ಟೇಸ್ಟಿ ಸ್ಪೈಸಿ ದರ್ಬುರ್ ಆಮ್ಲೆಟ್ ಒಂದು ಕೇಳಿನಾಗೇ ಬಾಯಿಟ್ಟು ನೀರು ಬರ್ಕೊಂಡು ಇದು ವೈರಲ್ ಪುಯ್ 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 ಹಲೋ ಗಾಯ್ಸ್ ಇಲ್ಲಿ ನಾವು ಬರ್ಬೋಣ ಒಂಜಿ ವೆರೈಟಿ ಫುಡ್ ಐಟಮ್ ಅವೇ ದರ್ಬುರ್ ಆಮ್ಲೆಟ್ ಬಲೆ ಪೋಯ್ ನಮ್ಮ ಗ್ಯಾಸ್ ಆನ್ ಮಲ್ತದ್ದು ಕಾವಲಿಂದ ಹಿಡಿಯ ಮುಲ್ಪ ಇಂದೇನು ಕಾವಲಿಂದ ಇಪ್ಪುಣೆ ನೆಕ್ಲು ಕುಡ್ಡದಕ್ಲು ಉಡುಪಿದಕ್ಲು ಎಂಚೆಲ್ಲ ಪೆರಂದು ಗೊತ್ತಿಜ್ಜಿ ಅಮ್ಮಲ ಬಂಡೇರು ಕಾವಲಿನಂತು ಓಕೆ ಅಚ್ಚು ಕೆತ್ತಿ ಉಂಡು ಈಗ ಕೆತ್ತಿ ಉಂಡು ಹಾಂ ಇಂದು ವಿಡಿಯೋ ಬರುವ 500 ಕಟ್ಟು ಅಂತ ದೆಪ್ಪುಗ ಮಾರಿ ಇದು ಆಲ್ರೆಡಿ ಟೆನ್ಷನ್ ಅನ್ಕೊಳ್ಸಿ ಹೌದಣ್ಣ ಇಂದು ಬರಂದತ್ತ ಈ ಏನು ಕೆತ್ತಿ ಬರ್ಪುಣ ಇದು ಜಾವದಲ್ಲ ಬರ್ಬೋದು ಜಾವದ ಕಟ್ಟ ಬಂತ ನಮ್ಮ ಸೆಟ್ಟ ಅಲ್ಪ ಮಾರೆ ಎಣ್ಣೆ ಫಸ್ಟ್ ತುಲೆ ಗೈಸ್ ಒಂದು ಕರೆಕ್ಟ್ ಲೆವೆಲ್ ತುಂಡು ಅವಡು ಇಜ್ಜಂಡ ದರ್ಬುರ ಒಂದು ಒಂಚೂರು ಮಂಜಲ್ ಬಡ್ಡಿ ಸೈಡ್ಗೆ 1 ಟೇಬಲ್ ಸ್ಪೂನು ಇದೆ ಗರಂ ಮಸಾಲ ಸೈಡ್ಗೆ ಒಂದು 4 ಟೇಬಲ್ ಸ್ಪೂನು ಚಿಲ್ಲಿ ಪೌಡರ್ ಒಂಚೂರು ಮೀಟ್ ಉರಿತು ಮಾತಾಡಿ ಸ್ಮೆಲ್ಗೆ ಚೂರು ಜೀರಿಗೆ ಪಚ ಅನ್ಬೋಡು ಉಪ್ಪು ಚೂರು ರುಚಿಗೆ ತಕ್ಕಂತೆ ಇಂದು ದರ್ಬರು ಸರಿ ಆವಡಂಡ ಇಂದೇನು ಮಿತ್ತಗೆ ಇಂಚ ಮನ್ಕೊಡು ಇಂಚ ಮಲ್ತದ್ದು ನಮ್ಮ ಒಂಜಿ ಅರ್ಧ ಗಂಟೆಯಿಂದ ಕಾಪೋಡು ಹಾಕೊಂಡು ಅರ್ಧ ಗಂಟೆ ಕಾರಿತ್ತು ನಮ್ಮ ತೂಕ ಟೇಸ್ಟ್ ಮಲ್ತ ತೂಕ ತೂಲ ಫ್ರೆಂಡ್ಸ್ ನಮ್ಮನ ಸ್ಪೈಸಿ ದರ್ಬುರ್ ಆಮ್ಲೆಟ್ ರೆಡಿ ನನ್ನ ಟೇಸ್ಟ್ ಮಲ್ತ ತೂಕ ಎಂಚ ಉಂಡು ನಾನು ಇದು ಮಾತೆಲ್ಲ ಟ್ರೈ ಮಲ್ತದ್ದು ಎಂದು ಜ್ಯೂಸಿ ಸ್ಪೈಸಿ ಅಂಡ್ ಟೇಸ್ಟಿ ಆದಿಪ್ಪು ಸಂತು ಆಂಡ ಬೇಕವಲ್ಲ ಉದರ ಲೆಕ್ಕಣೆ ಎಂಕ್ಲ ದರ್ಬುರ ಐರಸುರ ಆಂಡ ಬೇಕವಲ್ಲ ಸಂತು ಹೋಯ್